Hi ಮತ್ತಿರಿಗ್ಲಾ hi ಪಂದು ಇಂಥ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತದುಗ್ಲೆ ಚೆನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಂಜುಂಡ ಸಬ್ಸ್ಕ್ರೈಬ್ ಲ ಮಲ್ಪಲೆ ಅಂಚ ಅಂಚಿ ಲೈಕ್ ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ ಲ ಮಲ್ಪಲೆ. ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಪಂಡ ಸಿಂಪಲ್ ರೆಸಿಪಿ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ್ಕ ಮಸ್ತ್ ಸಾಫ್ಟ್ ಆಯಿನಂಚಿತ್ತಿನ ಒಂಜಿ ಯಾನ್ ತೌತೆದ ದೋಸೆ ಉಂಡತೆ ಬೆಲ್ಲ ಪೂರ ಪಾಡ್ದಿಜಿ. ಯಾನ್ ಸಿಂಪಲ್ ಆದ್ ಮಲ್ದೆ, ಉರ್ದು ಆಡ್ ಮೆತ್ತೆ ಆಡ್ ದಾಲ ಪಾಡಂದೆ ಮಸ್ತ್ ಸಾಫ್ಟ್ ಆಪಿಲಕ್ಕ ಯಾನ್ ತೌತೆದ ದೋಸೆದ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಯಾನ್ ದುಂಬುಲ ಒಂಜಿ ತೌತೆದ ದೋಸೆ ಬೆಲ್ಲ ಪಾಡ್ದು ಮಲ್ದೆ, ಅವ್ಲ ಮಸ್ತ್ ಲಾಯ್ಕ್ ಆತುಂಡು. ಉಂದೆನ್ ಬೆಲ್ಲ ತೀಪೆದಲ ಪಾಡುಜಿ. ಅಂಚನೆ ಸಿಂಪಲ್ ಆದ್ ಒಂಜಿ special ingredient special ವಸ್ತು ಪಾಡ್ದು ಯಾನ್ ಇನಿ ಒಂಜಿ ದೋಸೆ ಮಲ್ದೆ. ಮಸ್ತ್ ಸಾಫ್ಟ್ ಪಂಡ ಮಸ್ತ್ ಸಾಫ್ಟ್ ಆಪುಂಡು. ನಿಕುಲು ಉಂದೆನ್ ಟ್ರೈ ಮಲ್ತುದು ತೂಲೆ, ಅವೆನ್ ಎಂಚ ಮಲ್ಪುನು ಪಂದ್ ತೂಕ. ಫಸ್ಟ್ ಒಂಜಿ ಒಂಜಿ ಗ್ಲಾಸ್ ತಾತಿಯಾನ್ ಬೊಳಂತರಿನ್ ನೀರುಡ್ ಪಾಡ್ದು ಅರ್ಕಂಜಿ ಪೂರ ದೆತ್ತುದು ಬೊದುಲ್ರೆ ದೀತೆ. ಅಂಚನೆ ಒಂಜಿ ಕಾಲ್ ಗ್ಲಾಸ್ ದಾತ್ ಉಂಡತೆ ಸಾಬಕ್ಕಿನ ನೆತ್ತಿದೆ. ಉಂದೊಂಜಿ ಮೂಜಿ ನಾಲ್ ಗಂಟೆ ಸರಿಟ್ ಬೊದುಲೊಡು, ಉಂದು ಬೇಗೊಡು ನೆತ್ತಿದಿತ್ತೆ. ಒಂಜಿ ಅರ್ಧ ತೌತೆ ತೂಜಾವೆ ನಿಕ್ಲೆಗ್ ತುಲೆ, ಅರ್ಧ ತೌತೆ ಉಂಡು. ಬೊಕ್ಕ ತಾರಾಯಿ ಒಂಜಿ ಅರ್ಧ ಗಡಿತಾತ್, ಒಂಜಿ ಪುಂಡಿ ಬಜ್ಜಿಲ್, ರುಚಿಗೆ ಬೋಡಾಯಿನಾತ್ ಉಪ್ಪು. ಇತ್ತೆ ತೌತೆದ ಚೂಲಿ ಪೂರ ದೆತ್ತುದು ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಗೆತ್ತೊಂದೇನು. ತುಲೆ ಇಂಚ ಕಟ್ ಮಲ್ದೆ. ಅವೆನ್ ಫಸ್ಟ್ ಒಂಚೂರು ಗ್ರೈಂಡ್ ಮಲ್ತೊನ್ಗ. ತೌತೆ ಗ್ರೈಂಡ್ ಮಲ್ತ್ ಗೆತ್ತೊಂದೆ. ದಾಯೆಗ್ ಪಂಡ ನಮ ನೀರು ಪಾಡ್ರೆ ಬಲ್ಲಿ ನೆಕ್ ಕಡೆನಗ ತೌತೆಲ ನೀರ್ಲ ಒಟ್ಟು ಪಾಡ ಜಾಸ್ತಿ ಆಪುಂಡು. ಇತ್ತೆ ಪೂರ ಉಂದೆನ್ ಪಾಡೊಂದು ಸಣ್ಣ ಕಡೆ ಉನ್ವೇನು. ತುಲೆ ಕಡೆದು ಬಂದ ರೆಡಿ ಆತುಂಡು. ಒಂಜಿ ತೋಪುಗ್ ಪಾಡೊನ್ಗ. ಮಸ್ತ್ ಸಿಂಪಲ್ ರೆಸಿಪಿ ಆಂಡ ಟೇಸ್ಟ್ ಶೋಕ್ ಆಪುಂಡು ನೆತ್ತ. ತಿನೆಕ್ ಬಾಯಿ ಮುಚ್ಚಿದ್ ಉರ್ಗರೆ ಬುಡ್ಪೇನ್. ಇನಿ ಬಯ್ಯಡ್ ಕಡೆನ ಮೊನದಾನಿ ಕಾಂಡೆ ಎಂಚಾತುಂಡು ಪಂದ್ ತೋಜಾಂದುಲ್ಲೆ ತುಲೆ. ಯಾನ್ ಒಂತೆನೆ ಅರಿ ಪಾಡ್ದು ಉಂದೆನ್ ರೆಡಿ ಮಲ್ದಿನಿ. ನೆಕ್ ನೀರು ಪಾಡ್ದಿಜಿ ಕಡೆನಗ. ತೌತೆದ ಉಂದೆಟೆ ಕಡೆದ್ ಉರ್ಗುದಿನ ಉಂದು ಬಂದ ಬಂದ ಉರ್ಗುದು ರೆಡಿ ಆತುಂಡು. ಇತ್ತೆ ಕಾವಲಿ ಬೆಚ್ಚೊಗ್ ದೀತೆ ಯಾನ್. ನೆಕ್ ಒಂತೆ ಎಣ್ಣೆ ಪೂಜಿಗ. ನೆಕ್ ಉರ್ದು ಮೆತ್ತೆ ದಾಲ ಪಾಡ್ದಿಜಿ ಆಂಡಲ ಮಸ್ತ್ ಸಾಫ್ಟ್ ಆದ್ ಬಾರಿ ಶೋಕ್ ಆಪುಂಡು ದೋಸೆ, ರುಚಿಲ ಲಾಯ್ಕ್ ಆಪುಂಡು. ಅಕ್ಕೋಸ್ಕರ ನಿಕುಲ ಒರ ಟ್ರೈ ಮಲ್ತುದು ತೂಲೆ. ಕಾವಲಿ ಕಾಯ್ದುಂಡತೆ ದೋಸೆ ಮೈಪುಗ ನೆಕ್. ನೆಕ್ ಒಂಜಿ ಯಾನ್ ಪುಟಾಣಿದ ಚಟ್ನಿಲ ಮಲ್ಪುವೆ ತಾರಾಯಿ ಪಾಡಂದೆ, ಅವ್ಲ ನೆಕ್ ಲಾಯ್ಕ್ ಆಪುಂಡು ಟೇಸ್ಟ್ಗ್. ರಡ್ಡೆತ ಕಾಂಬಿನೇಷನ್ ಬಾರಿ ಶೋಕ್ ಆಪುಂಡು. ಉಂದೆಕ್ ಬಾಯಿ ಮುಚ್ಚಿದ್ ದೋಸೆನ್ ಕಾಯರೆ ಬುಡೊಂದುಲ್ಲೆ. ಇತ್ತೆ ದೋಸೆ ಕಾಯ್ದುಂಡು ಒಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ. ಇಕ್ಲೆ ತೂವನಾನೆ ಗೊತ್ತಾದಿಪ್ಪು ಮಸ್ತ್ ಸಾಫ್ಟ್ ಆಪುಂಡು ದೋಸೆ ಪಂದ್. ಬಜ್ಜಿಲ್ ತಾರಾಯಿ ಪೂರ ಪಾಡ್ದಿನತೆ ಅಂಚತೆ ಬಾರಿ ಶೋಕುದ ದೋಸೆ ರೆಡಿ ಆಪುಂಡು. ಬೆಚ್ಚ ಬೆಚ್ಚ ತಿನ್ರೆಗ್ ಬಾರಿ ಲಾಯ್ಕ್ ಆಪುಂಡು. ಗೆಪ್ಪನಾಗಲ ಮಸ್ತ್ ಸಾಫ್ಟ್ ಸಾಫ್ಟ್ ತೋಜುಂಡು. ಆಂಡ ಕಾವಲಿ ಲಾಯ್ಕ್ ಲಕ್ಕೊಂದು ಬರ್ಪುಂಡು, ಕಾವಲಿ ಕಂಟದ್ ಕುಲ್ಲುಜಿ. ಆಂಡ ದೋಸೆ ಸಾಫ್ಟ್ ಆಪುಂಡು. ಅಂಚನೆ ಕುಡೊಂಜಿ ದೋಸೆ ಮಲ್ಪುವೆನ್. ಬೆಚ್ಚ ಬೆಚ್ಚ ದೋಸೆ ತಿನ್ರೆ ಲಾಯ್ಕ್ ಆಪುಂಡು. ಬೆಲ್ಲ ಪಾಡಿನ ದೋಸೆಲ ಮಸ್ತ್ ರುಚಿ ಆಪುಂಡು ಆಪುಜಂದತ್ತೆ. ಬೆಲ್ಲ ಪಾಡಂದೆಲ ಇಂಚಲ ಟ್ರೈ ಮಲ್ತುದು ತೂಲೆ. ಸಾಬಕ್ಕಿ ಪೂರ ಪಾಡ್ದಿನತ್ತ ಬೊಕ್ಕ ತೌತೆದ ಕಮ್ಮೆನೆಲ ಲಾಯ್ಕ್ ಬರ್ಪುಂಡು, ಟೇಸ್ಟ್ಲ ಲಾಯ್ಕ್ ಬರ್ಪುಂಡು. ಉಂದು ದೋಸೆಲ ಕಾಯ್ದುಂಡು. ಅಂಚನೆ ಒರಿದಿನ ದೋಸೆ ಪೂರ ಮಲ್ತ್ ದೆತೊನ್ವೆ. ಬೊಕ್ಕ ಇತ್ತೆ ಚಟ್ನಿಗ್ ರೆಡಿ ಮಲ್ಪುವೆ. ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ, ಉಪ್ಪು, ಪುಟಾಣಿ, ಶುಂಠಿ ಗೆತೊಂದೆ. ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡೊನ್ವೆ. ಬೊಕ ರಡ್ಡ್ ಬಗೆ ಪಾಡ್ರೆ ಇತ್ತುಂಡು ಅದಗ ನೆನಪುಂಡು. ಅವು ದಾದ ಪಂಡ ಜೀರಿಗೆ ಒಂತೆ ಬೊಕ ಒಂಜಿ ನೀರುಳ್ಳಿ. ಉಂದು ಈತೆನ್ ಪಾಡ್ದು ಚಟ್ನಿ ಕಡೆಗ. ಚಟ್ನಿ ರೆಡಿ ಆತುಂಡು. ದೋಸೆ ಚಟ್ನಿ ಬಾರಿ ಶೋಕ್ ಆಪುಂಡು. ನಿಕುಲ್ಲ ಇಂಚ ಟ್ರೈ ಮಲ್ತುದು ತೂಲೆ. ತಾರಾಯಿ ಪಾಡಂದೆ ಚಟ್ನಿ ಮಲ್ದಿನಿ, ಬಾರಿ ಲಾಯ್ಕ್ ಆಪುಂಡು. ಚೂರು ಟೇಸ್ಟ್ ಬೋಡಂದಾಂಡ ಚೂರು ಪುಳಿಲ ಪಾಡೊನೊಲಿ, ಬೊಕ್ಕಲ ಶೋಕ್ ಆಪುಂಡು. ಯಾನ್ ಪಾಡ್ದಿತ್ತಿಜಿ ಆಂಡ ಎಂಕ್ ಅವು ಗೊತ್ತಾಂಡ್ ಪುಳಿ ಚೂರು ಪಾಡ್ದಿನ ಬೊಕ್ಕಲ ಶೋಕ್ ಆತು ಪಂದ್. ಐಕೆ ಯಾನ್ ನಿಕಲ್ನೊಟ್ಟುಗು ರೆಸಿಪಿನ್ ಉಂದು ಶೇರ್ ಮಲ್ಪನಗ ಪನ್ನಿ. ಅಂಚ ಉಂದು ದೋಸೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದಪೊಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ, ಆಯ್ನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.